ನಮ್ಮ ದಾದ ಅಂತಂದಿಲ್ಲ ನಮಗೆ ಗೊತ್ತದ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಸೊ ಇನಿ ನಮ್ಮ ಅಗೈನ್ ಒಂಜಿ ರಾಯಲ್ ಎನ್ಫೀಲ್ಡ್ ಲೆಕ್ಕದ ಒಂಜಿ ರೈಡ್ ತಗೊಂಡಿಲ್ಲ. ಸೊ ಅವು ಯಾ ಲೀಡ್ ಮಾಡ್ತಂದಿಲ್ಲ ಆ ರೈಡ್ನ ನಾಲಾಯ್ತು ಚಟ್ರಸ್ತೀನಿ ಅಂಚ ಇತ್ತ ನಮ್ಮ ಕಾರ್ಡ್ പോകുന്നില്ല ಬಿಕಾಸ್ ಮಾರ್ನಿಂಗ್ ಲಕ್ ನಂಗೆ ಜೋರು ಬರ್ಸ ಅಮ್ಮೇರು ಸುರು ಮಂದಿರ ಬರ್ಸ ಈ ಪೋಯ್ಲ ಕಡೆ ಮಗ ರೈಡ್ಗೆ ಮಾಡೋದು ಬಟ್ ನಮ್ಮ ಆಂಡಲ್ಲ ಚಾಲ ಬಿಡಂತೆ ನಮ್ಮ ಬೈದ ರೈಡ್ಗೆ ಇತ್ತ ಕಾರ್ಡ್ ಪೋತ ಒಂಜಿ ಪೋಪನ ವೇಡ ಅರ್ಧ ಸಾವಿರ ಬರ್ಸ ಬರೋದುಂಟು, ಕೆಲವು ಅರ್ಧ ಸಾವಿರ ಬರ್ಸ ಐತಿ. ಅಗೈನ್ ಬೈಕ್ ಇಡ್ಬೋದು ಬಕ್ಕ ಇವನ್ ರೈನ್ ಕೋಟ್ಲ ಓಡ್ನೊಂದೇ ಗೊತ್ತಿದೆ ಅಣ್ಣ, ಇಲ್ಲಲ್ಲಿ ಓಲದ ಇದಿತ್ತೆ ಓಲ್ ಉಂಡ ಗೊತ್ತಿರುತ್ತೆ, ಖಾಲಿ ಜಾಕೆಟ್ ಬರ್ತದೆ ಸೀದಾ ಬೈದೆ ಇಂಚ ದಾದ ಅನ್ಪಣ್ಣ. ಇನ್ನೇನು ಬಾರಿ ಒಂಜಿ ಇಂಟ್ರೆಸ್ಟಿಂಗ್ ಚಂಡಿ ಚಂಡಿ ಆದ ಚಳಿ ಬರ್ತದೆ ಕೈಕಾರ್ ಕುಂಬಾರ್ನ ಒಂಜಿ ರೈಡ್ ಪೋಂದಲ್ಲ. ಸೊ ರೈಡ್ ಬರ್ತದೆ ನಮ್ಮ ಸೋಮೇಶ್ವರ ಸಕಲೇಶ್ಪುರಡ್ ಬೆಟ್ಟದ ಭೈರವೇಶ್ವರ ಪಂಡದ ಒಂದು ಟೆಂಪಲ್ ಉಂಟು ನಿಖಿಲ್ಪುರ ತೂದಿಪ್ಪರ ಲವ್ ಮಾಕ್ಟೈಲ್ ಮೂವಿ ಬೆಟ್ಟದ ಭೈರವೇಶ್ವರ ಪಂಡದ ನೆಟ್ವರ್ತಿ ಅಲ್ಲಿ ಕೊಂಡು ಆ ಲವ್ ಮಾಡ್ತದೆ ಹೆಚ್ಚಿನ ಸೈಯಡಲ್ ಇಂಚ ಪದೊಂದು ಬೋಪಲ್ ಇಂಚ ಕಟ್ಕೊ ಅವು ಇಟ್ಟು ತೂದಿಪ್ಪಾರ. ಸೊ ಎಲ್ಲ ಅವರ ಪೋಕಾದ ಅಂಟಾಡು ಕೊಂಚ ರೈಡ್ ಈ ಸಲದ ರೈಡ್ ಡೈರೆಕ್ಟ್ ಬೆಟ್ಟದ ಭೈರವೇಶ್ವರ ಬೇಕು ಇತ್ತು ಆಫೀಸ್ ಬೋದು ಒಂಜಿ 6:30 ಪೀರಿಯಡ್ ನಿಂತಿರ್ತದೆ. ಸೊ ಇದು ಆಲ್ರೆಡಿ 6:30 ಅವ್ನು ಬರ್ತದೆ ಮೂರ ಬತ್ತನಾಗಲು ಬಂದಿಪ್ಪೇರೆ ಮೇ ಊರುದು ಮೆಂಗ್ಲೇನ್ ಬರ್ರೆ ಬಂದು ಮೇ ಬತ್ತೀಸೆ ಮಾಡೋದು ಅಲ್ಪ ಚೂಸ್ ಒಂದು ಬ್ರೀಫಿಂಗ್ ಇಪ್ಪು ಬ್ರೀಫಿಂಗ್ ಅದು ಅಲ್ಪ ಸ್ಟಾರ್ಟ್ ಮಾಡ್ತದೆ ಡೈರೆಕ್ಟ್ ನಮ್ಮ ಚಾರ್ಮಾಡಿ ಘಾಟ್ ಅದು ಬೆಟ್ಟದ ಭೈರವೇಶ್ವರ ಹೋಗಲ್ಲ. ಬೆಟ್ಟದ ಭೈರವೇಶ್ವರ ಪೋಪುನ ಸಾದಿಡು ನಾನೊಂಜಿ ವೆರಿ ಇಂಟ್ರೆಸ್ಟಿಂಗ್ ಕ್ಯಾರೆಕ್ಟರ್ ಎಂಗ್ಳು ಪತ್ತು ಆಯ್ನಿ ಈ ಸಲ ಆಯೆ ಎಂಗ್ಳೊಂದು ಕಾಲೇಜ್ ಟೈಮ್ ಹಿಡಿತೆ ಗೊತ್ತಿಲ್ಲ ಕಾಲ್ ಬರೋದು ಒಂಜಿ ಮೇನ್ ಕ್ಯಾರೆಕ್ಟರ್ ಆ ಎಂಕ್ಲ ಒಂಜಿ ಡಿಪ್ಲೊಮಾ ಟೈಮ್ ಅದು. ಸೊ ಅಪ್ಪಗ ಒಟ್ಟಿಗೆ ಎಂಚ ಮರಲೆಕ್ಕ ಪೋಂತೆ ಆನಟ್ಟಂಗೆ ಎಡ್ಡೆ ಬಾಲ ಅಪ್ಪಗಡೆ ಡೈಲಿ ಕ್ಲಾಸ್ ಪೂರ ಪೋಂತೆ ಆಯ್ ಬಂಕ್ ಹಾಕದು ಇತ್ತನಡೆ ಪೂರ ತಿರ್ಕೊಂತೆ ಬಟ್ ಆ ಏನಾಡದು ಇತ್ತೆ ಜಾಸ್ತಿ ಬೆನ್ನೊಂದಿಲ್ಲೇವ ಅದ್ರ ಅಲ್ಪ ಆಯನೊಂಜಿ ಮೀಟ್ ಮಾಡ್ಬೇಕು ಆಯ್ ಲಾಸ್ಟ್ ಟೈಮ್ ಮೊರನಿ ಕಾಲ್ ಹಾಕದಿತ್ತೆ ಆಗ ಇಂಚ ಬ್ರೋ ಎಂಗ್ಳು ಬರೋದಿಲ್ಲ ಸಕಲೇಶ್ಪುರ ಅಂದ್ ಐಕ್ ರಪ್ಪ ಬಂತೆ ನಿನ್ನ ಯೂಟ್ಯೂಬ್ ಉಂಟದ ಎರಡೊಂಜಿ ತೋಜಲ್ಲ ಬಂತೆ ನಿನ್ನೆ ಅಲ್ಪ ಫುಲ್ ತೋಜಾವ ಫುಲ್ಲು ಅಲ್ಪ ಸಕಲೇಶ್ವರ ರೀಚ್ ಆದ ಆಯಡೆ ಫುಲ್ ಆಯಡೆ ಯೂಟ್ಯೂಬ್ ಆಯಡೆ ಇಪ್ಪು ಅಂಚ ತೋಜಾಡು ಆಗ ಆವಡು ಶೇ ಏನು ಬೇಡ ಪಂಡ್ರೆ ಬಲ್ಲಿತ್ತು ಮಾರ ಆತ ತೋಜಾರುಂಡ ಓಕೆ ತಿಕ್ಕ ಇತ್ತು ಆಲ್ರೆಡಿ ಲೇಟ್ ಆಯ್ತು ಚೂರು ರೀಚ್ ಆದ ಒಂದು ಬ್ರೀಫಿಂಗ್ ಉಂಟು ಬ್ರೀಫಿಂಗ್ ಅದು ಎಷ್ಟು ಜನ ಬರ್ತಾರೆ ಏರೇ ಗೊತ್ತು ಮಾರ ಕೋಡೆ ಪೂರೆಲ್ಲ ಐ ಎಮ್ ದ್ಯಾರ್ ಬಂತೇವೆ ಇನ್ನು ಮಾರ್ನಿಂಗ್ ಲಕ್ಕದು ಬರ್ಸ ಮಾಡೋದು ಸೋಂಕು ಬೀರ ಮುಸ್ಕು ಪಾಡ್ದು ಎತ್ತೇರ್ನ 4 ಜನ ಇಪ್ಪೇರಿ ಏನಿಲ್ಲ ತೂಕ ಇಂಜಿನ್ ಹಾಕೊಂಡು ಬಂದು ಸ್ಟೇಟ್ ಉಂಟು ಗೈಸ್. ಓಕೆ ರೈಡರ್ಸ್ ಗುಡ್ ಮಾರ್ನಿಂಗ್. ರೂಟ್ ಪ್ಲಾನ್ will be from here to Nantur, after that BC road, after Charmadi Ghat, then our destination Sakleshpura, after that Bettada Bairaweshwara. So I'll be the team lead, Nick will be the sweep, after that our breakfast will be in Milsangadi. So few of riders will be joining there. Sir, if you have the hazard in your vehicle, please turn on the hazard. Maintain a single light. If you have the headlight, please turn it on. After that, if you can't see your riders, you are riding from your behind. Just on 4 to 5 times. So the riders, fellow riders who are following you, they get to know that something went wrong or will take action. Thank you guys. Ride safe. Have a safe journey. Yes, yeah.
ಮಾತಾಡಲ್ಲ ಕೆಜಿ ಮದ್ಮೆ ಆತಂದು ಮಾತಾಡೋಣ കടപ്പുറത്തെ चार बार बोल रहे हैं पढ़ने निकले वाले छात्रों को राजनीति से दूर रहना चाहिए हैं? ರೈಡ್ ರೈಡ್ ಮಿಸ್ಟಿಕ್ ನಮ್ಮ ಒಲ್ಪಲ್ಪಟ್ಟು ಬರ್ತಾರೆ ಮಿಸ್ಟಿಕ್ ನಮ್ಮ ಮೂಲ ಅದು ಶೂಟಿಂಗ್ ಆಗ್ತೀನಿ ನಾಲ್ವತ್ತಕ್ಕೆ ಬರ್ತೇನೆ ಸಾಬನ್ ದೇವಸ್ಥಾನ ಬರೋದಲ್ಲೇ ಅಲ್ಲ ಸಾಬನ್ ದೇವಸ್ಥಾನ ಅಡ್ಡ ಬುಳ್ದು ಬರೋದು ಗುಡುಗು ಮಿಂಚಿನ ಆರ್ಭಟ ಅಲ್ಲ ಬರದ ಮೂಲ ದೇವಸ್ಥಾನ ಒಂದು ಏರಿಯಾಗಳು ಗೊತ್ತಿಪ್ಪ ಸೊ ಫೈನಲ್ ನಮ್ಮ ಬೈದ ಬೆಟ್ಟದ ಭೈರವೇಶ್ವರ ಪಾತೆರ್ಲಿ ತಿಲಕೆರೆ ಪಾತೆರ್ಲಿ. How are you? I am under the water. Please help me. Here too much raining. Don't you have anything to say? ಜನಗಳೇ ಮಾನ್ಯರೇ ಮಹಿಳೆಯರೇ ಇದು ಪೂರ ಲವ್ ಮಾಕ್ಟೇಲ್ 3 ಒಂದೊಂದು Yes. ಇಂದಿಲ್ಲ ಕ್ಲಿಯರ್ ಆಗ್ತಿದ್ರು ಊರದನೆ ಪೂರ ವೈರಸ್ ಬಂದು ಬಣ್ಣ ಯಾಕೆ ಗೆಣ್ಣೆ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಬಂದ್ ಮಾಡಿದೆ ನಾವೇ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಬಂದೆ ನಡ್ಕೊಂಡು ಹೋಗ್ಲಿಕ್ಕೆ ಆಗ್ಬೋದು ಸ್ವಲ್ಪ ಕೆಂಗೆ ಇಲ್ಲ ನೋಡಿ ಇಲ್ಲಿ ಬಂದ್ ಮಾಡಿದ್ದಾರೆ ಬನ್ನಿ ಮುಟ್ಟಿ 2 ಸರಿ ಬುಕ್ಕಿಂಗ್ ನಾನು ಜಯಾದಿಪ್ಪೆ ಬಂದು ಇಲ್ಲ ಕ್ಲೋಸ್ ನಡ್ಕೊಂಡು ಹೋಗ್ಲಿಕ್ಕೆ ಕ್ಲೋಸ್ ಗಾಂಜಾಯ್ ತಂದಿಲ್ಲ ರೆಡ್ ಫಾರೆಸ್ಟ್ ಆಫೀಸರ್ ಕಡೆ ಪಾತಿರಲಿಲ್ಲ ಎಕ್ಸ್ಪ್ಲನೇಷನ್ ಕೊಡ್ತಿರಿ ರಜ್ಜಲ್ಲ ನಾನು ಬತ್ತಿರ ಲಕ್ಕ ತುಂತೀನಿ ಆಯ್ತು ಅಲ್ಲ ಏನು ಇಲ್ಲ ಅಲ್ಪ ರಡ್ಡಲ್ಲ ಈದ ಒಲ್ಪರ್ದು ದಾದ ತೂದು ದಾದ ಪಂಪೆನ ಹೇಗೆ ಗೊತ್ತಿಯ ಸಾ ಹೆಂಗ್ ರಿಯಲೈಸ್ ಆನ ಲೇಟ್ ಆಗ್ಬಿಡು ದೂರ we are in Sakleshpura now. In Sakleshpura. How are we going back? ಯಾನ್ ಬಂದಿನಿ ಗುಂಡ್ಯಾ ಲೆಫ್ಟ್ ಸುಬ್ರಹ್ಮಣ್ಯ ಕಡಬ ಆಲಂಕಾರ್ ಕುದ್ಮಾರ್ ಸವನೂರ್ ಪುತ್ತೂರ್ ಮ್ಯಾಂಗ್ಳೂರ್ ಅಂತಲ್ಲ ಲಾಂಗ್ ಆಯ್ತಾ ಏನು ಲಾಂಗ್ ಧರ್ಮಸ್ಥಳ ಇಂಚೆ ಬರ್ರಿ ಸಾರ್ ಮಾಡಿ ಶಿರಾಡಿ ಘಾಟ ಸುಬ್ರಹ್ಮಣ್ಯ ಶಿರಾಡಿ ಘಾಟ್ ಧರ್ಮಸ್ಥಳ ಗುಂಡ್ಯಾ ಧರ್ಮಸ್ಥಳದ ಸುಬ್ರಹ್ಮಣ್ಯ ಆಡ್ತಾ ಸುಬ್ರಹ್ಮಣ್ಯ ಕಡಬ ಆಲಂಕಾರ್ ಕುದ್ಮಾರ್ ಸವನೂರ್ ಪುತ್ತೂರ್ ಮ್ಯಾಂಗ್ಳೂರ್ ಶನಿವಾರ ಸಂತೆ ಅದು ಬಿಸಿಲ ಅದು ದಟ್ಸ್ ಆಲ್ಸೋ ಗುಡ್ ಪ್ರಾಬ್ಲಮ್ ಬಂದ ಘಾಟ್ಸ್ ಇಸ್ ವೆರಿ ಡಾರ್ಕ್ ಈ ಪೊಡ್ತದು ಲೈಟ್ ಪೂಜಲ್ಲ ನೋಡ್ಕೊಂಡು ಹೋಗಿ ಡಿಸ್ಪ್ಲೇ ದಾತೆ ಕಾಂಕ್ರೀಟ್ ಬಾರಿ ಶಾರ್ಪ್ ಕಟ್ಸ್ ಕಟ್ಸ್ ಬಾರಿ ಶಾರ್ಪ್ ಉಂಟು ಸೊ ನಿಖಿಲ್ ಒಂಜಿ ಟೈಮ್ ತತ್ತನ ಕಾರ್ ಪೂರ ಅಂಡದಾಲ ಆಪುಜಿ ಬಾರಿ ಕೇರ್ಫುಲ್ ಇಪ್ಪು ದಾಯಪಂಡ ಫೋನ್ ಲೆಫ್ಟ್ ಡಿಪ್ಪು ನಿತ್ತ ಬನ್ನದಾಲ ಆಪುಜಿ ಎಸ್ ಗಾಯ್ಸ್ ಬರ್ತಿನಕ್ಲೆ ಮತ್ತೆ ಸೊಲ್ ಮೇಲೆ
ಇನ್ನಿತ ವೀಡಿಯೋನು ಎಂಡ್ ಮಂತೊಂದುಲ್ಲ. ಸೊ ಇನ್ನಿತ ರೈಡ್ ಪೂರ ಆದು ಬೈದ. ಸೊ ಬೈಕ್ ಮುಲ್ಪದ ಓಲೆ ನಿಕಲು ಇಲ್ಲಾಗ ಬತ್ತಿನಾತೆ ಜಸ್ಟ್ ವಿಷಯದ ಪಂಡ ನಮ್ಮೊರಿ ಫ್ರೆಂಡ್ ಈಸ್ ಮೈ ಕಾಲೇಜ್ ಮೇಟ್ ಆ್ಯಕ್ಚುಲಿ. ಸೊ ಆಯ್ ಬಂದಿತ್ತೆ ಬ್ರೋ ನಿನ್ನ ಯೂಟ್ಯೂಬ್ ವೀಡಿಯೋ ಉಂಡತಾ, ಯೂಟ್ಯೂಬ್ ಚಾನಲ್ ಉಂಡತಾ, ಏನಲ್ಲ ತೋಜಲ್ಲ ಏನಲ್ಲ ಬರ್ಪೆ ಅಡೆ ಬರ್ಪೆ ಪಂಡು ಮಾರ್ನಿಂಗ್ ಪೋನಾಗ ಕಾಲ್ ಹಾಕೋದು ಬಂದಿತ್ತೆ. ಆಯ್ಕಾಯ್ ಬಂದಿತ್ತೆ ಓಕೆ ಯಾಲ್ನ ಒಳ್ಳೆ ಈ ಹೆಂಗೆ ಕಾಲ್ ಹಾಕಿ ಬಂದು ಯಾನ್ ಅಡೆ ಪೋಯರ್ದುಂಬೋರ ಕಾಲ್ ಹಾಕಿ ಪೋಯರ್ದುಂಬ ಕಾಲ್ ಹಾಕನಾಗ ಪಂಡೆ ಯಾನುಲ್ಲೆ ಬ್ರೋ ಬಲ್ಲ ಈ ಬಲ್ಲ ಬಲ್ಲ ಪಂಡು. ಸೊ ಈ ಇಂಬೆ ಪಂಡೆ ಡೈರೆಕ್ಟ್ ಸಕಲೇಶ್ಪುರ ಬಲ್ಲ ಅಂತ ಆಯ್ಕೆ ಪಂಡೆ ಡೈರೆಕ್ಟ್ ಸಕಲೇಶ್ಪುರ ಎಂಕ್ಲಿ ಡೈರೆಕ್ಟ್ ಮುಲ್ತುರ್ದು ಅಡೆ ಪೋಂಬ ದೂರ ಹಾಪುಂಡು ಪೊಂಡ ಲಾಂಗ್ ಹಾಪುಂಡು. ಸೊ ಎಂಕ್ಲು ದಾದ ಪಂಡ ಡೈರೆಕ್ಟ್ ಈ ಬೆಟ್ಟದ ಭೈರವೇಶ್ವರಗೆ ಬಲ್ಲ ನಮ್ಮ ಅಲ್ಪನೆ ತಿಕ್ಕಗೆ ಹಾಪಂಡು ಬೇ ಓಕೆ ಆವು ಪಂಡೆ ಹಿಡ್ದು ಬೊಕ್ಕ ನಮ್ಮ ಅಲ್ಪ ಪೋದು ಬೆಟ್ಟದ ಭೈರವೇಶ್ವರ ಪೋದು ಕಾಲ್ ಹಾಕ್ಯ ಓಕೆ ಬರ್ಪೆ ಪಂಡೆ. ಸೊ ಹಿಡ್ದೊಕ್ಕ ನಮ್ಮ ಅಲ್ಪ ಟೆಂಪಲ್ ಉಂಡು ಟೆಂಪಲ್ ತಿರ್ಗಿಯ ಬೊಕೊಂದು ಎಲ್ಲಿ ಪೀಕ್ಲೆಕೊಂಡು ಮಿತ್ತು ಅಡೆ ಅಲ್ಪ ಫಾರೆಸ್ಟ್ ಹಾಕಲು ಪೋಯಾರ ಬುಡ್ಜೇರು ಅಂಚ ಪಿರ ಒಂತೆ ಪೊರ್ತಾದು ಎಂಗಳು ಟೆಂಪಲ್ ಸುತ್ತು ಅದು ಬತ್ತು ಪಿರ ಕಾಲ್ ಹಾಕೋ ಮಗನ ಫೋನ್ ಸ್ವಿಚ್ ಆಫ್ ಹಿಡ್ದೊಕ್ಕ ಎಲ್ಲ ಓಕೆ ನನ್ನ ಫ್ರೆಂಡ್ಲ ಪಂಡೆ ಕೈ ಕೊರ್ಪಣ ಸೀನ್ ನನ್ನ ಬುಡ್ಲ ಅಂತ. ಸೊ ಎಲ್ಲ ಅಂಚನೆ ಎಂಗ್ಲ ಗೊತ್ತಾನ ಓಕೆ ನಾನು ಕಾಲ್ ಹಾಕೋದು ಯೂಸ್ ಇಜ್ಜಿ ಪಂಡ್ರೆ ಆತೆ ಓಕೆ ಕಾಲ್ ಹಾಕಿ 2-3 ಸಲ ಕಾಲ್ ಹಾಕಿ ಎವ್ರಿ ಟೈಮ್ ಸ್ವಿಚ್ ಆಫ್ ಬರೋದಿತ್ತು. ಬೊಕ್ಕ ನಮ್ಮ ಬೇತೆ ರೂಟ್ ರಿಟರ್ನ್ ಬರ್ಪುನ ಸಾದಿಡು ನಮ್ಮ ಒಂಜಿ ಕೊಟ್ಟಿಗೆ ಹಾರ ಎಸ್ ಬರ್ಪುನ ಸಾದಿಡು ಅಲ್ಪ ಒಂಜಿ ಒನಸ್ ಮಂತದ್ದು ಸೀದಾ ಇಲ್ಲಾಗ ಬರ್ತಾ ಓಲಾ ಸ್ಟಾಪ್ ಕೊಡ್ತುಜಿ. ಬೊಕ್ಕ ಬರ್ಸ ಅಂತೂ ಹೆವಿ ಬರ್ಸ ಲೈಕ್ ನಮ್ಮ ಇಮ್ಯಾಜಿನ್ ಏಮಂತಿ ಜೈನಿ ಈತ ಬರ್ಸ ಬರ್ಪುಂಡು ಪಂಡದು ಇವನ್ ಯಾಲ ರೈನ್ ಕೋಟ್ಲ ಪಾತೊಂದು ಬೋದಿದ್ದಾನೆ ಬೊಕೊಂಜಿ ಫ್ರೆಂಡ್ ಎಲ್ಲೇ ಖಾಲಿ ನಾರ್ಮಲ್ ಜಾಕೆಟ್ ಇತ್ತನ್ನು ಪಾಡೊಂದು ಪೋದಿತ್ತ ಆತೆ. ನೆಕ್ಸ್ಟ್ ರೈಡ್ದ ವೀಡಿಯೋ ನನ್ನಲಾತ ಅಪ್ಡೇಟ್ಸ್ ಬರೋಂದಿಪ್ಪುಂಡು. ಸ್ಟೇ ಟ್ಯೂನ್ಡ್, ಸಬ್ಸ್ಕ್ರೈಬ್ ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಥ್ಯಾಂಕ್ ಯು.